ಹಾಯ್ ಫ್ರೆಂಡ್ಸ್, ಇನಿ ನಮ ಒಂಜಿ ಕೊಂಕಣಿ ಸ್ಪೆಷಲ್ ಡಿಶ್ ಕ್ಯಾಬೇಜ್ the ಪತ್ರೊಡೆ ಮಲ್ಪುಗ. ಅಕುಲು ಕ್ಯಾಬೇಜ್ ಪತ್ರೊಡೆ ಪನ್ಪೆರ್ಗೆ. ಅಂಡ ಒಂದು ನಮ್ಮ ಕ್ಯಾಬೇಜ್ ನೀರುಳ್ಳಿ ಪೂರ ಪಾಡ್ದು ಒಂಜಿ ದೋಸೆದ ಲೆಕ್ಕನೆ ಬ್ರೇಕ್ಫಾಸ್ಟ್ ಇಜಿಂಡ ಬಯ್ಯದ ತಿಂಡಿಗ್ಲ ಆಪುಂಡು, ಬಾರಿ ಲಾಯ್ಕ್ ಆಪುಂಡು, ಟೇಸ್ಟಿ ಆಪುಂಡು. ಮೂಲಿಯಾನ ಬೊಲ್ದು ಅರಿ ಪಂಡ ಬೊಲಂತರಿ ಒಂಜಿ ಕಪ್ಪದಾತು ನನ್ನೇರೆ ಪಾಡ್ದೆ ಒಂಜಿ 2 ಗಂಟೆ ಅಂಡಲ ಒಂದು ಬೊದುಲೊಡು. ಮೂಲಿತ್ತೆ ಬಣಲೆದಿತ್ತೆ ಐಕೊಂಜಿ ಒಂಜಿ ಕಿನ್ಯ ಚಮಚುಡು ಚೂರು ಎಣ್ಣೆ ಪಾಡ್ಗ. ಇತ್ತೆ ಪೂರ ನಮ್ಮ ಸಾಮಾನುಂದೆಟ್ಟು ಫ್ರೈ ಮಲ್ಪುಗ, ಫಸ್ಟ್ಗೆ ರೋಸ್ಟ್ ಮಲ್ಪುಗ. ಅರ್ಧ ಚಮಚದಾತಿ ಅನ್ಮೂಲು ಉರ್ದುದ ಬೇಳೆ ಪಾಡಿಯೆ, ಒಂಜಿ ಮಲ್ಲ ಚಮಚುಡು ಕೊತ್ತಂಬರಿ, ಇಡೀ ಕೊತ್ತಂಬರಿ, ಕಾಲು ಚಮಚ ಇಡೀ ಜೀರಿಗೆ ಪಾಡುಡು, ಬೊಕ್ಕ ಒಂಚೂರು ಮೆತ್ತೆ ಈತೆನ್ ಪಾಡುಡು, ಬೊಕ್ಕ ಇತ್ತೊಂಜಿ ಎಲೆಡ್ಮ ಕೆಂಪು ಮುಂಚಿ ಪಾಡುಡು. ತೂಲೆ ನಿಕ್ಲೆ ಖಾರ ಜಾಸ್ತಿ ಬೋಡಂಡ ಜಾಸ್ತಿಲ ಪಾಡೋಲಿ. Then ಪೂರೆತ್ತೆ ಫಸ್ಟಿಗೆ ರೋಸ್ಟ್ ಮಲ್ಪುಗ. ಒಂತೆ ರೋಸ್ಟ್ ಮಲ್ಪೊಡು. ಅಡ್ಬಕ್ಕ ಮುಲು ಯಾನ್ ಬೇವ್ರ ಸೊಪ್ಪು ಪಾಡ್ದೆ ಒಂತೆ. ಇತ್ತೆ ಬೇವ್ರ ಸೊಪ್ಪು ಪಾಡ್ದು ಒಂಚೂರು ಫ್ರೈ ಮಲ್ಪುಗ. ಕರಂಟರೆ ಬಲ್ಲಿ ಓವುಲ ಅದೋಟು ಕಾಯಾವಡು. ಇತ್ತೆ ಗ್ಯಾಸ್ ಆಫ್ ಮಲ್ತದು ಒಂದೇನು ಚಪ್ಪೆ ಅವರೆ ಬುಡ್ಕ. ಮೂಲಿ ಯಾನ್ ಮಿಕ್ಸಿ ಜಾರ್ದಿತ್ತೊಂದೆ ನೆಕ್ಕಿತ್ತೆ ಒಂದು ಪೊಲಂತರೇನು ಪಾಡ್ಗ. ನಾನೆತ್ತದಿತ್ತು ನಾರಿನ ಯಾನ್ ಪೂರ ಪಾಡೊಂದುಲ್ಲೆ. ಇತ್ತನೆಕ್ ನಮ್ಮ ರೋಸ್ಟ್ ಮಲ್ದನ ಒಂದು ಸಾಮಾನು ಪೂರ ಪಾಡ್ಗ. ನಿಕಲ್ ಬೋಡೋಣ ಮುಂಚಿದ ಪೊಡಿಲ ಯೂಸ್ ಮಲ್ಪೊಲಿ, ಪೂರೆತಲ ಪೊಡಿ ಯೂಸ್ ಮಲ್ತದ್ಲ ಮಲ್ಪೊಲಿ. ಒಂದು ಇಡೀ ಫ್ರೈ ಮಲ್ತದ ಪಾಂಡ ಮಸ್ತ್ ಪರಿಮಳ ಆಪುಂಡು. ಸ್ಪೆಷಲಿ ಒಂದು ಬೇವ್ರ ಸೊಪ್ಪುದ ಪರಿಮಳ ಬಾರಿ ಲಾಯ್ಕ್ ಬರ್ಪುಂಡು. 2 ಚಮಚ ಅನ್ಮೂಲು ತಾರಾಯಿ ಪಾಡ್ದೆ. ಒಂದು ಆಪ್ಷನಲ್ ಪೊಡ್ಚಿಡ ಪಾಡ್ ತೊಂದರೆ ಇಜ್ಜಿ ಪಾಡ್ಜಿಡಲ. ಚೂರು ಮಂಜಲ್ದ ಪೊಡಿ ಪಾಡೋಡು ಒಂಜಿ ಕಾಲು ಚಮಚದಾತು. ಬೊಕ್ಕ ಒಂಜಿ ಕಿನ್ಯ ಪುಳಿ, ಬೊಕ್ಕ ಒಂಜಿ ನೀರುಳ್ಳಿ then cut ಮಲ್ತದೆ ಅನ್ ಪಾಡಿಯೆ. ಇತ್ತೆ ಒಂದೇನು ಪೂರ ನಮ್ಮ ಗ್ರೈಂಡ್ ಮಲ್ಪುಗ. ತುಲೆ ಇಂಚ ಸಣ್ಣ ಗ್ರೈಂಡ್ ಮಲ್ಪೊಡು. ಇತ್ತೆ ಗ್ರೈಂಡ್ ಮಲ್ದನ ಪೇಸ್ಟ್ ಅನ್ನೆಕ್ ಬೌಲುಗು ಪಾಡೊಂದುಲ್ಲೆ. ನೆಟ ನಿಕುಲು ಬೋಡೋಣ ಒಂಚೂರು ಬೆಲ್ಲಲ ಯೂಸ್ ಮಲ್ಪೊಲಿ. ಯಾನ್ ಮಲ್ದಜಿ ಬೆಲ್ಲ ಯೂಸ್ ಮಲ್ತಿಂದಲ್ಲ ಲಾಯ್ಕ್ ಆಪುಂಡು, ಟೇಸ್ಟಿ ಆಪುಂಡು. ಇತ್ತೆ ಒಂದು ಮಸಾಲೆ ಪೂರ ಅನ್ನೆಕ್ ಪಾಡಿಯೆ. ಮೂಲಿಯಾನು ಕ್ಯಾಬೇಜ್ ಒಂಜಿ ಕಪ್ಪುದಾತು ಪಾಡೊಂದುಲ್ಲೆ. ಕ್ಯಾಬೇಜನ್ನು ಬೋಡೋಣ ನಿಕುಲು ಸಣ್ಣ ಕಟ್ ಮಲ್ಪೊಲಿ. ಯಾನ್ ಮೂಲು ಗ್ರೇಟ್ ಮಲ್ತು ಪಾಡ್ದೆ. ಗ್ರೇಟ್ ಮಲ್ತಂಡ ಲಾಯ್ಕ್ ಆಪುಂಡು. ಬೊಕ್ಕ ಒಂಜಿ ನೀರುಳ್ಳಿನ ಸಣ್ಣ ಕಟ್ ಮಲ್ತದು ಪಾಡೋಡು. ಉಪ್ಪು ಪಾಡೋಡು ಏತು ಟೇಸ್ಟ್ಗ ಬೋಡಾಪಿನಾತು. ಯಾನ್ ಮೂಲು ಒಂಜಿ ಚಮಚ ಪಾಡಿಯೆ. ಇತ್ತೆ ಒಂದೇನು ಪೂರ ಮಿಕ್ಸ್ ಮಲ್ಪುಗ. ತುಲೆ ಇಂಚ ಇತ್ತೆ ಒಂದು ಪೂರ ಮಿಕ್ಸ್ ಆಂಡು. ನಮ್ಮ ಇತ್ತೆ ಪತ್ರೊಡೆ ಇಂಚ ಮಲ್ಪುನ ತೂಕ. ಮೂಲಿಯಾನು ಬಣಲೆದಿತ್ತೆ ಐಕ್ ಒಂಜಿ ಚಮಚದಾತು ಎಣ್ಣೆ ಪಾಡೋಡು ಫಸ್ಟ್ಗೆ. ಇದಕ್ಕೆ ಜಾಸ್ತಿ ದಲ ಎಣ್ಣೆ ಬೋಡು ಆಪುಂಡು, ಬೊಡ್ಚಿ ಒಂತೆ ಎಣ್ಣೆಡೆ ಒಂದು ಮಲ್ಪರ ಆಪುಂಡು. ಇತ್ತೆ ಮೂಲಿಯಾನು ಒಂಜಿ 2-3 ಚಮಚ ಒಂದು ಬ್ಯಾಟರ್ನು ಪಾಡೊಂದುಲ್ಲೆ. ಒಂದು ಇಂಚ ಸ್ಪ್ರೆಡ್ ಮಲ್ಪೊಡು ನೆಟ್ಟು ದೋಸೆದ ಲೆಕ್ಕನೆ. ನಿಕ್ಲಿಗೆ ಏತು ದಪ್ಪ ಬೋಡು ಆತು ದಿವೋಲಿ, ಮೀಡಿಯಮ್ ದಪ್ಪೊಡು ಇಂಚ ಮಲ್ಪೊಡು. ಒಂಜಿ ಸೈಡ್ ಕಾಯೋಡಿತ್ತೆ ಲಾಯ್ಕಡು ಮೀಡಿಯಮ್ ಗ್ಯಾಸ್ಡ್ ಕಾಯೋಡು ನಮ್ಮ. ಇತ್ತೆ ಮೇಲುಡು ಒಂಚೂರು ಕೂಡ ಎಣ್ಣೆ ಪಾಡ್ಗ. ಇತ್ತೆ ಒಂಜಿ ಸೈಡ್ ಕಾಯಿಂಡು ಇತ್ತೆ ಒಂದೇನು ಮಗತು ಪಾಡ್ಗ ಸೆಕೆಂಡ್ ಸೈಡ್ ಕಾಯಕ ಅಲೆಂಚ ತೂಲೆ. ನಿಕ್ಲೆಗೆ ಏತು ಕ್ರಿಸ್ಪಿ ಬೋಡು ಆತು ಕ್ರಿಸ್ಪಿ ಮಲ್ಪೊಲಿ. ಒಂದೇನು ಸ್ಲೋ ಗ್ಯಾಸ್ಡ್ ಮಸ್ತ್ ಪೊರ್ತು ಕಾಯಂಡ ಲಾಯ್ಕ್ ಕ್ರಿಸ್ಪಿ ಆಪುಂಡು. ಇತ್ತೆ ಕುಡೊಂಜಿ ಸೈಡ್ಲ ಕಾಯಂದುಂಡು. ಇತ್ತೆ ಒಂದು ಕಾಯಿಂಡು ನಮ್ಮ ಇತ್ತೆ ದೆಪ್ಪುಗ ಒಂದೇನು ತೂಲೆ ಲಾಯ್ಕ್ ಕಾಯ್ದು ಕ್ರಿಸ್ಪಿ ಆತುಂಡು. ಕಲರ್ಲ ಬಾರಿ ಶೋಕ್ ಬೈದುಂಡು. ತಿಂಡ್ರೆಲ್ಲ ಬಾರಿ ಟೇಸ್ಟಿ ಆಪುಂಡು, ಪರಿಮಳ ಬರ್ಪುಂಡು ತಿನ್ನಗಲ. ಮಲ್ತು ತೂಲೆ ಫ್ರೆಂಡ್ಸ್. ಒಂದು ಸ್ನ್ಯಾಕ್ಸ್ಗೆ ಯೂಸ್ ಮಲ್ಪೊಲಿ, ನಿಕ್ಲು ಬೋಂಡ ಒಣಸ್ ತೊಟ್ಟುಗು ಸೈಡ್ ಡಿಶ್ ಆದ್ಲ ಯೂಸ್ ಮಲ್ಪೊಲಿ. ನಿಕ್ಲ ಇಷ್ಟ ಮಲ್ತು ತೂಲೆ ಮಸ್ತ್ ಲಾಯ್ಕ್ ಆಪುಂಡು. ಎನ್ನ ಚಾನಲ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. Thank you so much.